ಯಾಣಿಕಲ್ ನಮಗೆ ದರ್ಶನ ಕೈ ಈಗ ಇನ್ನಿತ ಸ್ಪೆಷಲ್ ದಾದ ಬಂಡ ಸ್ಪೆಷಲ್ ದಾದ ನಮಗೆ ಗೊತ್ತುಜಿ ದಾದ ದೊಕ್ಕವ ಅನ್ಪ ದಾದ ಆಂಡಲ ಸ್ವಲ್ಪ ದಾದಾನ ಪ್ರೋಗ್ರಾಮ್ ಉಂಡು ಅವೊಂಜಿ ಗೊತ್ತುಂಡು ಕಾಲೇಜಿದ ಲೆಕ್ಕಡು ಜನಸಂಖ್ಯೆ ಮಸ್ತ್ ಉಂಡು ಮುಲ್ಪ ಬುಧರ್ ಟಿ ಎಂಪೈ ಟಿ ಎಂಪೈ ಹೆಂಗೆ ಗೊತ್ತುಜಿ ಬುಧರ್ ಹೆಂಗೆ ಶ್ರಾವಣಿ ಬನ್ನಿ ಬುಧರ್ ಗೊತ್ತಾಡತ್ತ ನಮ್ಮ ಕಾಲೇಜ್ ದಾಖಲೆ ಕೇನಿಯರ್ನ ಐಕ್ಕು ಬಡೋದು ಈ ಹಾಲ್ಡ್ ಮಸ್ತ್ ಜನ ಒಳ್ಳೇರು ಬೇಗ ಮಾತ್ರ ಲೈನ್ ಪಾಡೋಳಿ ಎಂಚಲ್ಲ ಮೊನ್ನೆ ಒಳ್ಳೆ ಅಂಚ ಲೈನ್ ಪಾಡುದ ಏನ ಹೊಸಕಾಯಿ ಬರ್ಸ ಗೊತ್ತುಂಡು ಯಾನ್ ಅಂಚ ಲೈನ್ ಪಾಡುದು ಎಂಚ ಮಾಸ್ಕ್ ತೆಪ್ಪ ಮಾರಿ ಮಾಸ್ಕ್ ತೆಪ್ಪಡು ಅಮ್ಮ ಎಲ್ಲಪ್ಪೆ ಒಳ್ಳೆ ಎಲ್ಲಪ್ಪೆ ತೋಂಚದ ಎಲ್ಲಪ್ಪೆ ನಮ್ಮ ಒಂಜಿ ಫೇಮಸ್ ಆ್ಯಕ್ಟರ್ ಆಯನ ಬಗ್ಗೆ ಪನ್ನೊಂದು ಪಂಡ ನಮ್ಮ ಭೀಮ್ ಮಾತ ಅಂಚೆಲ್ಲ ಪಣ್ಣೋಳಿ ಓಕೆ ಮುಲ್ಪ ದಾದ ಮಾತ ಫನ್ನಿ ಇನ್ಸಿಡೆಂಟ್ ಆಪುಂಡು ಅವು ಮಾತ ನಮ್ಮ ಒಂಜಿ ಬ್ಲಾಗ್ ತೋಜಲ್ಲ ಫನ್ನಿ ಯಾವು ದಾಯಂದು ಪಂಡಿರ ಆಪುಜಿ ಯಾಪಂಡ ನಮ್ಮ ಕಾಲೇಜ್ದ ಫಂಕ್ಷನ್ ಅದ ಅಂಚದ್ದು ಫನ್ನಿ ಆಪುಂಡೆ ಸೂಕ ದಾದ ಪುಂಡು ಬಂದು ಈ ಹಾಲ್ದ ಬುದರ್ದ ಅದು ಈಗ ಗೊತ್ತುಜಿ ಹತ್ತಿಯ ದಾದನ ಒಕ್ಕತ್ತಕ್ಕ ಒಳ್ಳೆ ಎಂಚ ಉಂಡು ಬಂದು ದಾದನ ಫಂಕ್ಷನ್ ಒಂದುಂಡು ದಾದ ನಮ್ಮ ಕೊತ್ತ ಒಂದಿಜ್ಜಿ ದಾದ ಪಂಡ ಯಾಕೋಗೇಣ ಒಂದುಂಡು ವಾಯ್ಸ್ ಮಾತ ಪ್ರಾಜೆಕ್ಟ್ ಹಿಡಿದು ಅದನ್ನು ಬಾರ್ದೇರು ಮುಂಚಿದ ಅವು ಮಾತ ಉಂಡು ಅಗ್ರಿಕಲ್ಚರ್ ಅವು ಎಲ್ಲ ಗೊತ್ತುಂಟು ದಾದ ಒಂದು ತೋಕ ದಾದನ ಉಂಡು ಮತ್ತು ವೆಜ್ಜದ ಐಟಮ್ಸ್ ಮಸ್ತ್ ಕ್ಯಾಟ್ರಿಂಗ್ ಉಂಡು ಈ ತಿರಾಕಿಗೆ ಏನೊಂದಿತ್ತೆ ವೆಜ್ ನಮ್ಮ ಕಾಪುಜಿ ಒಂದು ಹಾಲ್ ಭಯಂಕರ ಉಂಡತ ನಿನ್ನ ಮನೆಲ್ಲ ಬರಡು ಸ್ವಲ್ಪ ಜನಸಂಖ್ಯೆ ಮಸ್ತ್ ಉಂಡು ಬೇಗ ತಿಲಕಿಗೆ ಲೈನ್ ಬಾಡಲಿ ಎಂಚಲ್ಲ ಲೈನ್ ಬಾಡಲಿ ಬಂಡ ಅದನ್ನು ತಿಂಗ್ ಮಲ್ತಿತ್ತೆ ಬ್ಲಾಗ್ ಮಲ್ಪಳ್ಳಿ ಬಂದು ಆಂಡ ಆಪುಜಿ ಪ್ರತಿಭೆ ಆಪುಜಿ ದಯ ಪಂಡ ದಾದ ಫಂಕ್ಷನ್ ಒಂದು ಹಿಂಗೆ ಕರ್ತಾ ಒಂದಿಜ್ಜಿ ಫಂಕ್ಷನ್ ಬ್ಯಾಕ್ ಸೈಡ್ ಎಂಚ ಉಂಡು ದಾದ ಫಂಕ್ಷನ್ ಹೆಂಗೆ ಬಟಲ್ ಆಪುಂಡು ಮಲ್ಪ ಕ್ಯಾಟ್ರಿಂಗ್ ದಾಖಲು ಅವತ್ತು ಕ್ಯಾಟ್ರಿಂಗ್ ದಾಖಲು ರೆಡ್ಡಿ ಉಳ್ಳೇರು ಆಂಡ ಬಳಸು ದಾಖಲು ಇಚ್ಚಿರತ್ತ ಇದಾ ಧರ್ಮ ಗುಲಾಬ್ ಜಾಮೂನ್ ತಿನ್ನಲ್ಲ ಧರ್ಮಗು ದಯ ಬಂಡ ಯಾನ್ ಬಂಡೆ ಅಂಚು ತಿನ್ನಿಯರ ಬಲ್ಲಿ ಗುಲಾಬ್ ಜಾಮೂನ್ ಮಾತ ಆಂಡ ನಾಲ್ ತಿನ್ನಿಯಲು ನಮ್ಮನ್ನು ಬಿಡ್ದು ಓಕೆ ಕ್ಯಾಟ್ರಿಂಗ್ ದಾರ್ ನನ್ನ ಕ್ಲಾಪ್ ಗೊತ್ತೀರು ಅವು ಬಿಡು ಇತ್ತು ದಾದ ಬಂಡ ಬ್ಲಾಗಕ್ಕೆ ಎಂದಿದ್ದು ಟಾಪಿಕ್ ದಿಕ್ಕುಚ್ಚಿ ಹೆಂಗೆ ಸ್ವಲ್ಪ ದಾದ ಬಂಡು ಬಂತು ಸ್ವಲ್ಪ ಅಜ್ಜಿ ಕತೆ ಒಂದುಂಡು ಮಾತೆ ಎಲ್ಲ ಮೊಬೈಲ್ ತೊಂದುಳ್ಳೇರು ಸ್ವಲ್ಪ ಸ್ಕ್ರೀನ್ ಒಂಜಿ ತೋಜ ಒಂದುಳ್ಳೇರು ಐಟು ದಾದ ಉಂಡ ಏರೇ ಗೊತ್ತು ಸರ್ ನಕ್ಲ ಮಾತ ರೆಡಿ ಅಂಡ ಸರ್ ನಕ್ಲ ಮಾತ ಮೊಬೈಲ್ ತೊಂದುಳ್ಳೇರು ಜೋಕ್ಲು ಮಾತ ಮೊಬೈಲ್ ತೊಂದುಳ್ಳೇರು ಬಕ್ಕ ಏರು ತೋಪಿಡಿ ಅವು ಗೊತ್ತು ಜಂಕ್ ಉದ್ಯೋಗ ಮೇಲ ಎಡ್ಡೆ ಉಂಡು ಬಕ್ಕ ದಾದಾನ ಹೆಂಗೆ ಗೊತ್ತುಜ್ಜಿ ಹೆಂಗೆ ಮರನಿದ್ರೆ ಬರೋದುಂಟು ಅತ್ತೆ ವಾಯ್ಸ್ಗೆ ಏನು ಉಜ್ಜಿ ಓಕೆ ಯಾನ್ ದಾಲ ಬಂದು ಜಸ್ಟ್ ನೆಕ್ಸ್ಟ್ ನಾವು ಕುಡಂಜಿ ವಿಡಿಯೋ ಮೀಟ್ ಆಕ ಆತ್ನೆಟ ಬಾಯ್ ಕುಡಂಜಿ ಮನೇರ ಉಂಡು ದಾದ ಬಂಡ ನಿಕ್ಲಿ ಇತ್ನೆಟ ಸೋಷಿಯಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಾಡಿ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ಗಳ ಶೇರ್ ಮಾಡ್ಲೆ ನಮಗೆ ಸಪೋರ್ಟ್ ಮಾಡ್ಬೋದು ನಿಕ್ಲನ ಮಲ್ಲ ಮೋಕೆ ನಮಕ್ ಬೋಡು